ಭಾರಿ ಬೊರ್ಲಾತುಂಡು ಒಂಜಿ ಇಲ್ಲಾಲ್ದ ಸ್ಟೋರಿ ಬೊಕೊಂಜಿನ ಕಷ್ಟದ ಸುಖತ ಪ್ರತಿಯೊಂದು ವಿಚಾರಣ ಭಾರಿ ಬೊರ್ಲಾತು ಏತ್ ತೆಲ್ಪವೇ ರಾತೆ ಬುಲಿಪದೆರ್ ಇಂಕ ಪಂಡ ಎಮೋಷನಲ್ ಸೀನ್ ಅವಡೆಂಚ ಆಕ್ಟಿಂಗ್ ತೋಷ್ಪದೆರ ಮಸ್ತ್ ಖುಷಿ ಅಂಡ್ ಜನಕ್ಕೆ ಜಾಸ್ತಿ ಕಾಮಿಡಿ ಜಾಸ್ತಿ ಕೊರ್ನ ಸ್ಟೋರಿ ಕಮ್ಮಿ ಅನ್ಕೊಂತೀವಿ ಸ್ಟೋರಿ ಜಾಸ್ತಿ ಕೊರ್ನ ಕಾಮಿಡಿ ಕಮ್ಮಿ ಅನ್ಕೊಂತಾರೆ ಸೊ ಲೆವೆಲ್ ಮಾತ್ರ ಲೆವೆಲ್ ಇಡ್ಬೋದು ನೆಡ್ ಇಡ್ಬೋದು ಸ್ಟೋರಿಲ ಉಂಟು ಜನಕ್ಕೆ ಲಾಸ್ಟ್ಗೆ ದಾದ ಸಂದೇಶ ಬೋರ್ಡ್ ಉಂಟು ಪುತ್ತೂರ್ದ ಈ ಹಾಲ್ಡ್ ಹೌಸ್ಫುಲ್ ಆದ ಜನಕ್ಕುಲ್ಲ ಪಬ್ಲಿಕ್ದ ಖುಷಿ ತೋನಾಗ ಏನು ಉಡಲ್ ದಿಂಗಿದ ಬರ್ತಂದ್ರೆ ಮೂವಿ ಏತ್ತು ಪೊರ್ಲು ಒಂದು ಬಂಡ ಆತು ಪೊರ್ಲು ಮಲ್ದೇರೆ ಈ ಮೂವಿ ಮಾತೇರ್ಲ ತೂಲಿ ಯಾಕೆಂದ ಯಾಂಕಲ್ ಬೆತೆ ಬೆತೆ ಮೂವಿಡ್ ಪಾತ್ರ ಮಲ್ತೊಪ್ಪಿರಾವು ಅಂಡ್ ಎಂಕಲ್ನ ಮನಸ್ಸು ಮುಟ್ಟುನ ಮೂವಿಯಿಂದ ಅನಗ ನಮ್ಮ ಓಪನ್ ಪಾತಿರುಡೆ ಇದಿಂದ ಯಾನೊಂದು ಕಲಾವಿದೆ ಅದು ವೇಸ್ಟ್ ಬಾಲೆ ಮೂವಿ ತೋಲೆ ಎಂಕ್ಲಿಗೆ ಸಪೋರ್ಟ್ ಮಲ್ಪ್ಲೆ ಪೂರ ಉಂಡಾಯ್ತು ಲವ್ ಸ್ಟೋರಿ ಉಂಡು ಕಾಮಿಡಿ ಉಂಡು ಎಡ್ಡೆ ಕಣ್ಣು ನೀರು ಮೂಸಲ ಮೂಜಿ ಸೀನ್ ಉಂಡತೆ ಕಣ್ಣು ನೀರು ಬರ್ತದೆ ಬಾರಿಸ್ಬೇಕು ಎಡ್ಡೆ ಸೂಪರ್ ಅದು ದಯಪಂಡ ಒಂದು ವಿಭಿನ್ನ ಪ್ರಯತ್ನ ದಯಪಂಡ ಮಾಮೂಲಿ ಜಾನ್ ಆಡೋದು ಒಂಥರ ಪಿ ಬೈತ ಆ್ಯಕ್ಚುಲಿ ಇದೇ ಓಡಿತ್ತು ಆಡಿಯನ್ಸ್ಗೆ ಫಸ್ಟ್ ಎಂಟು ಮುಟ್ಟು ಒಂಥರ ಕ್ಯೂರಿಯಾಸಿಟಿ ಇದೆ ಮೇಕ್ಲ ಎಡ್ಡಿತ್ತು ಮಾತ್ರ ಆ್ಯಕ್ಟಿಂಗ್ ಸೂಪರ್ ಇತ್ತು ಎಡ್ಡೆ ಸಿನಿಮಾ ಒನ್ ಆಫ್ ದಿ ಬೆಸ್ಟ್ ಸ್ಟೋರಿ ದಯಪಂಡ ಇನ್ನು ದೇವದಾಸ್ನ ಲೀಲಾ ಅವ್ರ ಟೈಟ್ಲ್ ಒಂಜಿ ಸೂಪರ್ ದಯಂಡ ತುಳು ಫಿಲ್ಮ್ ಇಂಡಸ್ಟ್ರಿಡ್ ಒಂಜಿ ಮಾತ ಪುಗರ್ತೆದ ಫಿಲ್ಮ್ ಅದುಂಡು ದಯಂಡ ಇನ್ನು ಸ್ಟೋರಿ ಆದಿಪ್ಪಡು ಆತನ ಒಂಜಿ ಕ್ಯಾಮರಾ ವರ್ಕ್ ಆದಿಪ್ಪಡು ಆತನ ಡೈರೆಕ್ಷನ್ಸ್ ಆದಿಪ್ಪಡು ಆರ್ಟಿಸ್ಟ್ ಪ್ರತಿಯೊಂಜಿಲ್ಲ ವೆರಿ ಬ್ಯೂಟಿಫುಲ್ ದೆನ್ ಇನ್ನೇ ಮಾಂತೆರ್ಲ ಒಂಜಿ ಕಲಾಭಿಮಾನಿ ಬಂದಲು ಮತ್ತು ತೂಪುನಂಚಿತ್ತಿನ ಫಿಲ್ಮ್ ಅದು ಮುಡ್ಬೈದ್ರು ಆಲ್ ಓವರ್ ನಮ್ಮ ಇಂದು ವರ್ಲ್ಡ್ಗೆ ರೀಚ್ ಆಗೋದು ಮಂಚಿನ ಆಲ್ ದಿ ಬೆಸ್ಟ್ ಓವರ್ ಆಲ್ ಟೀಮ್ ಥ್ಯಾಂಕ್ ಯು ಮೂವಿ ಮಸ್ತ್ ಶೋಕುಂಡು ಹಿಂಗೆ ಮಸ್ತ್ ಇಷ್ಟ ಅಂಡ್ ಆಯ್ತಾ ಆ್ಯಕ್ಟಿಂಗ್ ಹೀರೋದ ಬೊಕ್ಕ ಹೀರೋಯಿನ್ ಆ್ಯಕ್ಟಿಂಗ್ ಒಂದು ಮಸ್ತ್ ಖುಷಿ ಅಂಡ್ ಏತ್ ತೆಲ್ಪವೇ ರಾತೆ ಬುಲಿಪದೆರ್ ಇಂಕ ಪಂಡ ಎಮೋಷನಲ್ ಸೀನ್ ಅವಡೆಂಚ ಆ್ಯಕ್ಟಿಂಗ್ ತೋಷ್ಪದೆರ ಮಸ್ತ್ ಖುಷಿ ಅಂಡ್ ಲಾಸ್ಟ್ ಮುಟ್ಟ ಇಂಕ ಸಸ್ಪೆನ್ಸ್ ಕ್ರಿಯೇಟ್ ಮಂತೊಂದು ಬೈದೆ ದಾದಾದಿಪ್ಪು ನೆಕ್ಸ್ಟ್ ಅಂತ ಬಂದು ಒಂಜಿತ್ತು ಸೊ ಓವರ್ ಆಲ್ ಮಸ್ತ್ ಶೋಕಿತ್ತು ಮೂವಿ ಸರ್ ಸೂಪರ್ ಆತುಂಡು ಸ್ಟೋರಿ ಅಂತ ಡಿಫ್ರೆಂಟ್ ಆದುಂಡು ಒಂಥರ ಸ್ಪೆಷಲ್ ಆದುಂಡು ಕಾಮಿಡಿ ಅಂತೂ ಸಖತ್ ತೆಲ್ತಿದಲ್ಲಿ ಸಾಕಾತಂಡು ಸೂಪರ್ ಮಸ್ತ್ ಶೋಕಿತ್ತು ಸ್ಪೆಷಲ್ ಪೂರ ಮೂವಿ ಲವ್ ಮಾತ್ರ ತಪ್ಪವೇರೆ ಬಟ್ ಮೂಲ ನಮ್ಮ ಲೈಫಿಗೆ ಮೋಟಿವೇಶನ್ ಹಾಕೋಣ ಅಂತ ಚೆನ್ನಾಗಿತ್ತು ಲಾಸ್ಟ್ ಎಂಡಿಂಗ್ ನೋಡ್ಬೇಕಾದ್ರೆ ತುಂಬ ಖುಷಿ ಆಯಿತು ಸೂಪರ್ ಫಿಲ್ಮ್ ಅಂಡ್ ಸ್ಟೋರಿ ಇತ್ತು ತುಳು ಫಿಲ್ಮ್ ಎಡ್ಡಂಜಿ ಸ್ಟೋರಿ ಬೈತಾನೆ ಈ ಸರ್ತಿ ಮಸ್ತ್ ಖುಷಿ ಆಗ್ತದೆ ಮಾತಾಡಲ್ಲ ಆ್ಯಕ್ಟಿಂಗ್ ಹೀರೋ ಹೀರೋಯಿನ್ ಪೂರ ಎಡ್ ಆ್ಯಕ್ಟಿಂಗ್ ಚೆನ್ನಾಗಿದೆ ಮೂವಿ ಫ್ಯಾಮಿಲಿ ಕೂತ್ಕೊಂಡು ನೋಡ್ಬೋದು ಸ್ಪೆಷಲಿ ದೇವದಾಸ್ನ ಲೀಲಾ ಸ್ವಲ್ಪ ಕನ್ಫ್ಯೂಷನ್ ಆಯಿತು ಬಟ್ ತುಂಬ ಚೆನ್ನಾಗಿದೆ ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ್ ನಾವು ಫ್ಯಾಮಿಲಿ ಕರ್ಕೊಂಡು ವಾಪಸ್ ಒಮ್ಮೆ ಬರ್ತೇವೆ ಮೂವಿಗೆ ಹೀರೋ ಆ್ಯಕ್ಟಿಂಗ್ ತುಂಬ ಚೆನ್ನಾಗಿದೆ ಅವ್ರದ್ದು ಫಸ್ಟ್ ಮೂವಿ ಐ ಥಿಂಕ್ ಅಲ್ಲ ಬಟ್ ತುಂಬ ಚೆನ್ನಾಗಿದೆ ಅವ್ರ ಆ್ಯಕ್ಟಿಂಗ್ ಅಷ್ಟು ಸೂಪರ್ ಬೇರೆ ಯಾರ್ದಾಗಿಲ್ಲ ಮೂವಿ ಓವರ್ ಆಲ್ ಮೂವಿನೂ ಚೆನ್ನಾಗಿದೆ ಬಟ್ ಅವ್ರ ಆ್ಯಕ್ಟಿಂಗ್ ಸೂಪರ್ ಸೂಪರ್ ಮೂವಿ ದೇವದಾಸ್ ಲೀಲಾ
ದಾಯ ಪಂಡ ಸ್ಟಾರ್ಟಿಂಗ್ ಇರದೆ ಮಸ್ತ್ ಎಂಟರ್ಟೈನ್ಮೆಂಟ್ ತಿಕ್ಕಂಡು ಆಲ್ಮೋಸ್ಟ್ ನಮ್ಮ ಒಂಜಿ ಅಕ್ಷಯ ಕಾಲೇಜ್ ಒಂದು 70 ಸ್ಟೂಡೆಂಟ್ಸ್ ಬೈದ ಇನ್ಕ್ಲೂಡಿಂಗ್ ಸ್ಟಾಫ್ ಆಲ್ಸೋ. ಸೊ ಎಡ್ಡೆ ಎಂಟರ್ಟೈನ್ಮೆಂಟ್ ತಿಕ್ಕಂಡು ಸ್ಟಾರ್ಟಿಂಗ್ ಇರ್ದು ಕಾಮಿಡಿ ಅವಾರ್ಡ್ ಒಂಜಿ ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ್ ಮೂವಿಂದೇ ಪನ್ನೊಲಿ. ಆಲ್ ದ ಬೆಸ್ಟ್ ಟೀಮ್ಗೆ ಎಡ್ಡೆ ಸಕ್ಸಸ್ ಆಗುಂದು ಖಂಡಿತ. ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು. ಭಾರಿ ಬೊರ್ಲಾತಂಡು ಒಂಜಿ ಇಲ್ಲಾಲ್ದ ಸ್ಟೋರಿ ಒಂಜಿನ ಕಷ್ಟದ ಸುಖತ ಪ್ರತಿಯೊಂದು ವಿಚಾರ ಭಾರಿ ಬೊರ್ಲಾತಂಡು ಭಾರಿ ಸೋಕಾದ ಅದು ಎಟ್ಟೆ ವಿಚಾರ ಉಂಡಾಯ್ತು ಇಂಜಿ ಇಲ್ಲಾಲ್ದ ವಿಚಾರ ಉಂಟು ಕನ್ನಡ ಬಿಡೋದು ಎಂಜಾಯ್ ಪೋಡು ಮುಖಂಡ ಒಂಜಿ ಆಸ್ಪತ್ರೆದಕ್ಕೆಲ್ಲ ವಿಚಾರ ಒಂಜಿ ಐದಿಯಾಕ್ಲು ದಾನ ಆತಂಡು ಇಂಚಿ ಈ ರೀತಿ ಉಂಟು ನನ್ನ ಐದು ಪೂರ ತೊಜ್ಬಾಯ್ಲೇಕಾತಂಡು ಅಂಕ್ಲಿ ಭಾರಿ ಬೊರ್ಲಾತಂಡು ನನರದ್ದು ಓಡೊಂದು ಆಸೆ ಉಂಟು ನನದು ಖಂಡಿತವತ್ತು ಬರ್ತದೆ. ಜನಕ್ಕೆ ಜಾಸ್ತಿ ಕಾಮಿಡಿ ಜಾಸ್ತಿ ಕೊರನ ಸ್ಟೋರಿ ಕಮ್ಮಿ ಅನ್ಕೊಂತೀರಿ, ಸ್ಟೋರಿ ಜಾಸ್ತಿ ಕೊರನ ಕಾಮಿಡಿ ಕಮ್ಮಿ ಅನ್ಕೊಂತಾರೆ. ಸೊ ಲೆವೆಲ್ ಮಾತ್ರ ಲೆವೆಲ್ ಡೆಬೋದು ಲೆಡ್ಡೆ ಬೋದು ಸ್ಟೋರಿಲ ಉಂಟು ಜನಕ್ಕೆ ಲಾಸ್ಟ್ಗೆ ದಾದ ಸಂದೇಶ ಬೋರ್ಡು ಉಂಟು ಪಂಡ ಇತ್ತದ ನನ್ನ ಇಂಚೆ ನಡತೊಂದುಂಡು ಫ್ಯಾಮಿಲಿದ ಬಗ್ಗೆ ಅದು ಪಟ್ಟು ಪೂರ ಎಡ್ಡೆ ಸಂದೇಶ ಉಂಟು ಖುಷಿ ಅದು ಸೂಪರ್ ಆದ್ರೆ ಮಾತಾಡ ಆ್ಯಕ್ಟಿಂಗ್ ಸೂಪರ್ ಆದ ಸ್ಟೋರಿ ಮಾತ್ರ ಒಂದು ಹೊಸ ಸ್ಟೋರಿ ಇದೆ ಭಾರಿ ಶೋಕ ಆದ ಒಂಜಿ ಎನ್ನದು ಜನ ಅಂಚಂದು ಅನ್ನೋ ಖುಷಿ ಆದ ಶೋಕ ಆತನ ಫಿಲ್ಮ್ ಬುಕ್ಕ ಒಂಜಿ ಪಿಕ್ಚರ್ ತೋಡ ಒಂಜಿ ಟ್ವಿಸ್ಟ್ ದ ಮಿತ್ ಟ್ವಿಸ್ಟ್ ಒಂಜಿ ಎಡ್ಡೆ ಒಂಜಿ ಸೋಷಿಯಲ್ಗೆ ಒಂಜಿ ಸೊಸೈಟಿಗೆ ಒಂಜಿ ಎಡ್ಡೆ ಒಂಜಿ ಮೆಸೇಜ್ ಕೊರ್ಪುನ ಒಂಜಿ ಸಿನಿಮಾ. ಸೊ ಆಲ್ ದ ಬೆಸ್ಟ್ ಫಾರ್ ಟೀಮ್. ಓಕೆ ಥ್ಯಾಂಕ್ ಯು. ತುಳುಟು ಒಂಜಿ ಕ್ವಾಲಿಟಿ ಸಿನಿಮಾ ಅಂತ ಬಂದಳಿ ಬಂಡ ಒಂಜಿ ಎಡ್ಡೆ ಸ್ಟೋರಿ ಲೈನ್ ಎತ್ತೊಂದು ಐನೊಂಜಿ ಕಾಮಿಡಿ ಒಟ್ಟಿಗೆ ಬ್ಲೆಂಡ್ ಮಂತದ್ದು ಒಂಜಿ ಭಾರಿ ಶೋಕ್ ಕೊಡುತ್ತಾರೆ ಒಂಜಿ ಲೈಫ್ದ ಬಗ್ಗೆ ಒಂಜಿ ಎಡ್ಡೆ ಮೆಸೇಜ್ ಕೊಡ್ತಾರೆ ಬುಕ್ ಮಾತಲ್ಲ ಒಂಜಿ ಕ್ವಾಲಿಟಿ ಉಂಟು ಒಂಜಿ ಟಾಪ್ ಲೆವೆಲ್ ಕ್ವಾಲಿಟಿ ಕೊಡ್ತಾರೆ ಮಾತೆರ ತುಳುದಾಗ್ಲಿ ಬತ್ ತೂಲೆ ಇಂಚಿನ ಸಿನಿಮಾನಿಗೆ ಎಂದಾಂಡ ತುಳು ಇಂಡಸ್ಟ್ರಿ ಮಿತ್ತು ಹೋಗ್ಕೊಂಡು ಎಡ್ಡೆ ಒಂದು ನವೀನ್ ಅಣ್ಣನ ಆ್ಯಕ್ಟಿಂಗ್ ಅಂತ ಸೂಪರ್ ಆತಂದ್ರೆ ಆರ್ನಂಜಿ ಆ ಬುಲ್ಪುನ ಬತ್ತು ಅವು ಸೂಪರ್ ಉಂಟು ಎಡ್ಡೆ ಸ್ಟೋರಿ ಉಂಟು ಮಾತೆಲ್ಲ ಬತ್ತು ದಯದಿದ್ದು ತೂಲೆ ಇಂಚಿನ ಸಿನಿಮಾನಿಗೆ ಎಂದಾಲೆ ಒಂದು ಕೇಳೋದಿಲ್ಲ. ಥ್ಯಾಂಕ್ ಯು. ಪುತ್ತೂರ್ದ ಶೋ ಹೌಸ್ಫುಲ್ ಆಯ್ನೇ ಖುಷಿ ಯಾಕೆಂದ ಒಂಜಿ ಆರ್ಟಿಸ್ಟ್ ಆದ ಒಂದು ಥಿಯೇಟ್ರದ ಉಲಾಯಿ ಕುಲ್ಲು ಒಂದು ತೂನಾಗ ಪಬ್ಲಿಕ್ ದೊಡ್ಡ ಕುಲ್ಲು ತೂಪುನೇ ಅವೊಂಜಿ ಮಲ್ಲ ಬಂಡ ನಮಕ್ ರಿಸಲ್ಟ್ ಅಲ್ಪನೆ ತಿಕ್ಕನಾಗ ಮನಸ್ಸಿಗೆ ಆಪನ ಖುಷಿ ಅವು ಬೇತೇನೆ ಐನು ಪನ್ಪಿಲೆಕ್ಕ ಇಜ್ಜಿ ಆಂಡ ಈ ಮೂವಿಡ್ ಯಾನೇನು ತುಯ್ಯದ ಯಾಕೆಂದ ಪ್ರತಿ ಒಂಜಿ ಸೀನ್ಗಳ ಮಾತಾ ಆರ್ಟಿಸ್ಟ್ ನಕ್ಲೆಲ್ಲ ಪ್ರತಿ ಒಂಜಿ ಆರ್ಟಿಸ್ಟ್ ಒಂಜಿ ಸೀನಿಗೆ ಬರಡು 2 ಸೀನಿಗೆ ಬರಡು ಪ್ರತಿ ಒಂಜಿ ಆರ್ಟಿಸ್ಟಿಗೆ ಸ್ಕೋಪ್ ಇತ್ತಿರಂಚಿನ ಕ್ಯಾರೆಕ್ಟ್ರಲ್ಲಿ ಮಾತಿರಲ್ಲ ಏರ್ಲ ಡಮ್ಮಿ ಆದ ನೆಟ್ ತೋಜ್ಜರಿ ಮೂವಿಡ್ ಹೆಂಗೆ ಅವು ಒಂಜಿ ಖುಷಿ ಆಡ್ದು ಯಾಕೆಂದ ಇಜಿಂದ ಕೆಲವು ಮೂವಿಡ್ ಒರಿಯರಿಗೆ 2 ಜನಕ್ಕೆ ಸ್ಕೋಪ್ ಉಪ್ಪುನ ತಂದೆ ನೆಟ್ ಅಂಚೈಜಿ ನೆಟ್ ಪ್ರತಿ ಒಂಜಿ ಆರ್ಟಿಸ್ಟ್ಲ ಸೂಪರ್ ಮಲ್ದೇರು ಅಕ್ಲೆಗೆ ಕೊಡ್ತಿನ ಕ್ಯಾರೆಕ್ಟ್ರನ್ನು ಅಕ್ಲು ಪೊರ್ಲುಡು ಮಲ್ದೇರು ಅವು ಯಾನು ಆರ್ಟಿಸ್ಟ್ ಆದ ಪನೊಂದಿಲ್ಲ ಯಾಕೆಂದ ಒಂಜಿ ಆರ್ಟಿಸ್ಟ್ ಆದ ಆಡಿಯನ್ಸ್ದ ನೇನು ದೆತ್ತೊಂದು ನಮ್ಮ ಪಾತ್ರನ ಮಲ್ಲಾವು ಕೆಲವು ಸಾರಿ ನಮ್ಮನ್ನು ಪುಗಾರುವೇರು ನಮ್ಮ ಈತು ವರ್ಷ ಎಲ್ಲ ಪುಗಾರ್ದೇ ಉಳ್ಳೇರು ನಂಗೆ ನನ್ನ ಪುಗಾರು ಹತ್ತದ ಯಾಕೆಂದ ಪುಗಾರ್ದ ಆತ್ತಂಡು ನಮ್ಮ ಎತ್ತಿತ್ತನಲ್ಲ ಒಂಜಿ ಮೂರ್ತಿದ ಲೆಕ್ಕ ಉಳ್ಳ ಪನ್ಪುನ ಆಂಡ ನನ್ನ ಬರ್ಪುನಕ್ಲ ಎಡ್ಡೆಡ್ಡ ಆರ್ಟಿಸ್ಟ್ ನಕ್ಲು ಬಂದಾಗ ನಮ್ಮ ಬರಿ ಕುಂತುಡು అయిన ಸಹಜ ನಮ್ಮನ್ನು ಬರಿ ಕುಂತರಂತೂ ಬುಡುಪುಜೇರಾವು ಖಂಡಿತ ನಮಕ್ ರೋಲ್ ಕೊರ್ಪುನ ಕೊರ್ಪೇರಿ ಆಂಡ ಇಂಚಿನ ಅಂದಿಕೆ ಹೊಸ ಆರ್ಟಿಸ್ಟ್ ನಕ್ಲು ಬಂದಾಗ ಅಕ್ಲು ಮಲ್ಪುನ ಅಭಿನಯ ಅಂತೂನಾಗ ನಂಗೂ ಖುಷಿ ಆಪಂಚೆ ನಮ್ಮಡ್ದಲ್ಲಿ ಎಡ್ಡೆ ಮಲ್ದೆ ಅವು ಎನ್ನ ಉಡಾಳ್ದು ಈ ಮೂವಿನ ತೂನಾಗ ಹೆಂಗೆ ಖುಷಿ ಆನ್ ಕುಡಂಗೆ ಇಂಚಿನ ಅಂದಿಕೆ ಪುತ್ತೂರ್ದ ಪಬ್ಲಿಕ್ ಈ ಮೂವಿನ ತೋದು ಭಾರಿ ಶೋಕ್ ಎಂಜಾಯ್ ಮಲ್ತೇರು ಅವಳ ಆ ಥಿಯೇಟ್ರ್ ಫುಲ್ ಪೋಯ್ನ ಹಿಂಗೆ ಭಾರಿ ಖುಷಿ ಅಂತ ಬಂದ ಕೆಲವು ಸಾರಿ ನಮ್ಮ ಫಸ್ಟ್ ಬಂದಾಗ ಒಂಜಿ ಫ್ರೈಡೇ ಆವಡು ಸ್ಯಾಟರ್ಡೇ ಆವಡು ಅಂತ ಭಾರಿ ಜನ ಸ್ಲೋ ಬರ್ಬಿ ಆಂಡ ಪುತ್ತೂರ್ದ ಈ ಹಾಲ್ಡ್ ಹೌಸ್ಫುಲ್ ಆದ ಜನಕ್ಕುಲ್ಲ ಪಬ್ಲಿಕ್ದ ಖುಷಿನ ತೋನಾಗ ಏನು ಉಡಲ್ ದಿಂಗಿದು ಬರ್ತಂದ್ರೆ ಆಯ್ತಾ ಒಟ್ಟಿಗೆ ಈ ಮೂವಿದಲ್ಲ ಈ ಮೂವಿಡ್ ಮಾತಾಡಿತ್ತಿದ್ದಲ್ಲ ವಿಷಯಲುಂಡು ಅವತ್ತಂದೆ ಬೊಡ್ಚಾಂದಿನ ಓಲ ಇಜ್ಜಂದೆ ಬಾರಿ ಪೊರ್ಲು ಸ್ವಚ್ಛ ಮೂವಿಯಿಂದ ಪನ್ನುಳ್ಳಿ ನಂಗೆ ಇಜಿಂದಾಂಡ ಓಲಾಂಡ ಬೋರಿಂಗ್ ಉಪ್ಪುಂಡು ಅತ್ತಂದಾಂಡ ಕೆಲವು ತಿಕ್ಕದ ಲೆಕ್ಕೊಡ್ದು ಹೆಚ್ಚ ಆಂಡಲ್ಲ ಪಬ್ಲಿಕ್ ಪನ್ಪುನ ಉಂಡು ಅವೊಂಜಿ ಜಾಸ್ತಿ ಆಂಡಿ ಇಂದು ಜಾಸ್ತಿ ಆಂಡಿ ಅವು ಪನ್ಪುನಕ್ಲ ಉಳ್ಳೇರು ನಮ್ಮ ಕೇಂದ ಆಂಡ ಇಂಕಿನ ಅಂದ ಆಡಿಯನ್ಸ್ ಅಕ್ಲಕ್ಲ ಅಭಿಪ್ರಾಯಲೇನು ಪನ್ಪೇರು ಅವೇನು ನಮ್ಮ ಹತ್ತೊಂದು ಬಣಿ ಎಲ್ಲತ್ತು ಅಂದೊಂದು ಒತ್ತೊಂಡ್ರಲ್ಲತ್ತು ಅಂಚಾದ ಈ ಮೂವಿಡ್ ಅವು ಒಯ್ಕಲ ಆ ಕಮೆಂಟ್ಸ್ ಬರಂದೆ ಫುಲ್ಲು ಮೂವಿ ಏತ್ತು ಪೊರ್ಲು ಒಂದು ಬಂಡ ಆತು ಪೊರ್ಲು ಮಲ್ದೇರೆ ಈ ಮೂವಿ ಮಾತೆರ್ಲ ತೂಲಿ ಯಾಕೆಂದ ಯಾಂಕಲ್ ಬೆತೆ ಮೂವಿಡ್ ಪಾತ್ರ ಮಲ್ತೊಪ್ಪೆರಾವು ಅಂಡ ಎಂಕಲ್ನ ಮನಸ್ಸು ಮುಟ್ಟುನ ಮೂವಿಯಿಂದ ಅನಗ ನಮ್ಮ ಓಪನ್ ಪಾತಿರುಡೆ ಇಜಿಂದಾಂಡ ಯಾನೊಂದು ಕಲಾವಿದೆ ಅದು ವೇಸ್ಟ್ ಅಂಚಾದ ಈ ಮೂವಿಗೆ ಪ್ರತಿ ಒರಿಯಲ್ಲ ಸಪೋರ್ಟ್ ಮಲ್ಪಲೇ ಪಣ್ದೆ ಯಾನಕ್ಕೆ ಏನೊಂದು ಎನ್ನ ಪಾತ್ರ ಮುಗಿಪ ಬಾಲೆ ಮೂವಿ ತೋಲೆ ಎಂಕ್ಲಿಗೆ ಸಪೋರ್ಟ್ ಮಲ್ಪಲೇ